ಪಾಪ ಕರ್ತದ ಕೊರ್ಪಿ ಪುಣ್ಯ ಸುದೆ ಇತ್ತುಂಡದಾನೆ ಹಿಮಾಲಯದ ಒರುಂಕುಡು ಚಿಮ ಬರ್ಸ ಬತ್ತುಂಡದಾನೆ ಎನ್ನ ಪುಟ್ಟು ಗೊಂಜಿ ಜಾತಿ ಬದುಕು ಗೊಂಜಿ ಜಾತಿ ಪನ್ಪಿನ ರಮಾನಿ ಇಪ್ಪು ನೆಟ್ಟ ರಾಯಿ ಪುಗೆ ಕರಿಪತ್ತುಂಡುಗೆ ಶತಮಾನಡು ಮೇಲ್ಜಾತಿ ಕೀಳ್ಜಾತಿ ಪನ್ಪಿ ಕಟ್ಟು ಕಟ್ಲೆದ ಬೂರುನು ಲಕ್ಕಾಯರೆ ಪೊಣ್ಣುಲೆನ ಮಿತ್ತು ಆಪಿನ ಅನಾಚಾರಲೆದ ಮಿತ್ತು ದುನಿಪು ಲಕ್ಕಾಯರೆ ಕೇರಳಡು ಪೊಸತೊಂಜಿ ಪುರ್ಪ ಅರಳಿಡು ಆ ಪುರ್ಪದ ಕಮ್ಮೆನ ಕೇರಳ ರಾಜ್ಯಡೊರ್ಮೆ ಪರಡುಂಡು ಆ ಅರ್ಲದಿ ಪೂತ್ತ ಕಮ್ಮೆನನೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಇಡೀ ಊರುಗೂ ಊರು ಬೊರ್ಚಾಂದಿನ ಇಚಾರೊಲೆಡು ಜಿಂಜಿದಿತ್ತುಂಡು ಆ ಕಾಲುಡು ನಾರಾಯಣ ಗುರುಕುಲು ಒರಿಯೇ ಒಂಜಿ ಪಜ್ಜೆ ದುಂಬುದಿದು ಎನ್ನ ರಾಜ್ಯನು ಬದಲು ಮಲ್ಪೊಡು ಪಂದು ಎತ್ತೆ ಸೊರಟು ಪೊರುಂಬುದು ಇನಿ ವಿಶ್ವಮಾನ್ಯ ಗುರು ಆತೆರು ಬ್ರಹ್ಮಜ್ಞಾನನು ಪಡೆದು ತನ್ನನೆ ಆಯಿನ ಎಡ್ಡೆ ಇಚಾರಲದ ತತ್ವನು ಲೋಕೋರ್ಮೆ ತೆರಿಪಾದು ಸತ್ವಗು ಸಂತೆ ಆದು ಗೇನಡು ಗುರುವಾದ ನಡತಿನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಇಸೇಸವಾದ ಕೀಳ್ಜಾತಿ ಪನ್ಪಿ ಪುದರನು ರಟ್ಟಾದು ಒಂಜೇ ಜಾತಿ ಒಂಜೇ ಧರ್ಮ ಒಂಜೇ ದೇಬೇರು ನಂಕ ಪಂದು ವಿಶ್ವವಾಣಿನ ಸಾರಿನ ಬ್ರಹ್ಮಜ್ಞಾನಿಯೇ ಬ್ರಹ್ಮಶ್ರೀ ನಾರಾಯಣ ಗುರು ಕತ್ತಲೆದಿಂಜಿ ಲೋಕ ಮಿತ್ತು ತಿತ್ತು ಪನ್ಪಿ ಇಸತ್ತಲಕ ಇತ್ತಿ ಸಮಾಜನ ಅಮೃತ ಮಲ್ತಿ ಕಲಿಕಾಲದ ದೇಬೇರು ಸಾರ ಕಾಲದ ಸಾರತ ಸತ್ವನು ದೆರ್ತು ಪತ್ತದು ಲೋಕಗು ಬೊಲ್ಪು ಮಲ್ತಿ ದೇಬೇರು ಆರು ಎನು ಜೀವೋ ಪನ್ಪಿ ಪಕ್ಕಿರಾದು ಪೋಪುನೆರ್ದು ದುಂಬು ಒರ ಎನ್ನಗ ಆ ಪುಣ್ಯಾತ್ಮನು